ಸಂತೋಷ್ ರೈಸ್ ಮಿಲ್ಸ್ ರಗಲ್ನ ಸಂತೋಷ್ ಡಬಲ್ ಸ್ಟಾರ್ ಉರ್ಪೆಲೆ ರಂಚನೆ ಅವಲಕ್ಕಿ ಅರ್ಪಣೆ ಮಲ್ಪಂಚಿತಿನ ಉದ್ದು ನಾಟಕ ಬಲೆ ಬುಲಿಪಲೆ ಎಸಲ್ ನಾಲೆತ್ತ ಅಕೇರಿದ ಸುತ್ತದ ಇನಿತಿಯ ಸಂಚಿಗೆ ನಿಕಲಿನ ಮಾತಿರಲ್ನ ಮೋಕೆಡೆದುಕೊಂಡೊಂದಲ್ಲಿ ಈ ಮುಂಜೆ ಲೇಸಿಗೆ ಬಲದಿಂಜಾದೇರು ಸೈಕಲ್ ಪ್ಯೂರ್ ಅಗರಬತ್ತಿ ಅಂಚನೆ ರೋಹನ್ ಕಾರ್ಪೊರೇಷನ್ ಐತ ಒಟ್ಟಿಗೆ ಏಷ್ಯಾದ ನಂಬರ್ 1 ಪೇಂಟ್ ಮಂಚಿತನ ಪುಗಾರ್ದೆ ಪುನಂಚಿತನ ನಿಪಾನ್ ಪೇಂಟ್ ಮರ್ಗಿಲ್ದ ಸಾಕಾರ ಒಂಜಾತ್ ಜನ ತಂಡ ಅಕಲ ಮಾತ ಸಾಕಾರ ನೆನವರಿಕೆ ಮಲ್ತಂದು ಅಕಲಿ ಗುಡಲಗಂತದ್ದು ಸೊಲ್ಮೆನ ಪನೊಂದು ಪಂತನು ಸುರ್ಮಲ್ಪನ ಚಿತ್ತನ ಪೊರ್ತು ಪಂಥ ಆವಡುಂದನ ಖಂಡಿತವಾದ್ಲ ಎದುರುಡವೆನ್ನು ತೂದು ಸುಕುರ್ಮದ ದೃಷ್ಟಿಡು ತೂದು ಸರಿ ತಪ್ಪುನು ನಾಡದೆ ಪೆಜ್ಜಿದ್ದು ಸಾರದೆ ತೀರ್ಪು ಕೊಟ್ಟಿನ ಮಾಮಲ್ಲ ಪುಣ್ಯಾದಿಗದ ಜಬದಾರಿನ ವಹಿಸುವಂತೆ ನಮ್ಮ ತುಳು ರಂಗಭೂಮಿ ಅಂಚನೆ ಸಿನಿಮಾಲ ಕೊತ್ತಿನ ಚಿತ್ತಿನ ಒಂಜಿ ಶ್ರೇಷ್ಠ ರೆಡ್ಡು ಜನ ನಿರ್ದೇಶಕರ್ನಕುಲು ಒಂಜಿ ಚಾಪರ್ಕ ಬನ್ನಂಚಿತ್ತಿನ ಕೂಟನ್ನು ಕಟ್ಟದು ಅವೇತೋ ಜನಕಲಿಗೆ ತೆಲಿಕೆದ ಚಾನ್ ಪರಪಾದಿ ನಂಚಿತ್ತಿನ ತೆಲಿಕೆದ ಬಳ್ಳಿ ಡಾಕ್ಟರ್ ಲಯನ್ ದೇವದಾಸ್ ಕಾಪಿಗಾಡ್ರಲ್ಲೆರ ರೆಂಡಿ ಕಲಾ ಮಾತೆರ ಪರವಾದ ಮೋಕೆಡು ಎದುಕೊಂದೊಂದಲ್ಲೇ ಅಂಚನೆ ಕಲಾ ಸಂಗಮವನ್ನು ಕಟ್ಟದು ಕಲಾವಿದರನ ಸಂಗಮ ಮಲ್ತದು ಇಡೀ ಸಿನಿಮಾ ಲೋಕಾಂಚನೆ ನಾಟಕದ ಪ್ರಪಂಚಗೊಂಜಿ ಹೊಸ ಮೆರುಗುನ್ ಕೊಡ್ತಿನ ಚಿತ್ತಿನ ಹೊಸ ದೇಕಿನ ಕೊಡ್ತಿನ ಚಿತ್ತಿನ ಹೊಸ ಗಲ್ಕನ್ ಕೊಡ್ತಿನ ಚಿತ್ತಿನ ವಿಜಯಕುಮಾರ್ ಕೊಡಿಯಾಲ್ ಬೆಲ್ಲೂರ್ಲೇರ್ ಅರೆಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆಡೆದುಕೊಂದೊಂದಲೇ ಕಲಕ ಜಪ್ಪರವಲ್ಲೇರು ರಂಗ ಸ್ಪರ್ಶ ಕಲಾವಿದರು ಕುಡ್ಲ ಸಂಗತಿ ದಾದಂದ ಪಂಡ ಕಡಲಾರದ ಕೊಲ್ಲಿ ರಾಷ್ಟ್ರೋಡಾಯಿನ ಚಿತ್ತಿನ ಒಂಜಿ ಸತ್ಯ ಘಟನೆಯನ್ನು ಆಧಾರವಾದ ದೆತೊಂದು ಆ ಒಂಜಿ ಕಥೆಯನ್ನು ಕೊಡ್ತೇರು ಇನಿ ಬೆತೆ ಬೆತೆ ನಮ್ಮನೆಡು ಜನಕಲೇನು ಮಂಗ್ಯ ಮಲ್ಪೇರು ಕಾಸು ಲೂಟುವೇರು ಐಟು ಒಂಜಿ ಹನಿ ಟ್ರ್ಯಾಪ್ ಪಂಡ ಪೊಂಡುಲೇನು ಪತ್ತೊಂದು ಜನಕಲೇನು ಮಂಗ್ಯ ಮಲ್ಪನಂಚಿತ್ತಿನ ಜನಕಲೇರ್ದು ಕಾಸು ಪಿಂಗವನಂಚಿತ್ತಿನ ಅತ್ತಂದಾಂಡ ಅಕಲ ಕೆಲಸವನ್ನು ಮಲ್ಪವನಂಚಿತ್ತಿನ ಕೆಲಸ ಕೆಲವು ಕಡೆಟ ಒಂದು ಆ ಒಂಜಿ ಕಥೆನ ಪತ್ತೊಂದು ಪಂಡ ಹನಿ ಟ್ರ್ಯಾಪ್ದ ಕಥೆನ ಪತ್ತೊಂದು ಬರೋದಿಲ್ಲೇರು ರಂಗ ಸ್ಪರ್ಶ ಕಲಾವಿದರು ಕುಡ್ಲ ಕುರಲದ ಪರಬೈನಿ ಒಟ್ಟುಗು ಸೇರದ ಒನ್ ಕೈನಿ ಮಾತಾ ಹಿರಿಯರು ಕಿರಿಯರು ಒಟ್ಟುಗು ಸೇರದ ಕರಿಪುಣ ಪರಬೈನಿ ತುಳುನಾಡ ಭೂಮಿ ಐಸಿರೋದ ರಾಣಿ ಪಚ್ಚೆ ಸೀರೆ ತುತ್ತುದು ಒಂತಿನ ಬಂಗಾರದ ಕುರಲು ಆಳು ಬಂಗಾರದ ಕುರಲು ಕುರಲದ ಪರಬೈನಿ ಒಟ್ಟುಗು ಸೇರದ ಒನ್ ಕೈನಿ ಮಾತಾ ಹಿರಿಯರು ಕಿರಿಯರು ಒಟ್ಟುಗು ಸೇರದ ಕರಿಪುಣ ಪರಬೈನಿ ತುಳುನಾಡ ಭೂಮಿ ಐಸಿರೋದ ರಾಣಿ ಪಚ್ಚೆ ಸೀರೆ ತುತ್ತುದು ಒಂತಿನ ಬಂಗಾರದ ಕುರಲು ಆಳು ಬಂಗಾರದ ಕುರಲು ಕುರಲದ ಪರಬೈನಿ ಒಟ್ಟುಗು ಸೇರದ ಒನ್ ಕೈನಿ ಮಾತಾ ಹಿರಿಯರು ಕಿರಿಯರು ಒಟ್ಟುಗು ಸೇರದ ಕರಿಪುಣ ಪರಬೈನಿ ತುಳುನಾಡ ಭೂಮಿ ಐಸಿರೋದ ರಾಣಿ ಪಚ್ಚೆ ಸೀರೆ ತುತ್ತುದು ಒಂತಿನ ಬಂಗಾರದ ಕುರಲು ಆಳು ಬಂಗಾರದ ಕುರಲು ಕುರಲದ ಪರಬೈನಿ ಒಟ್ಟುಗು ಸೇರದ ಒನ್ ಕೈನಿ ಮಾತಾ ಹಿರಿಯರು ಕಿರಿಯರು ಜಯರಾಮ ಅದನ್ನ ಅವ್ರ ಫೋನ್ ಇರೋ ತುಲವು ಏರ್ನಾಯ ಫೋನ್ ಏರ್ನಾಯವು ಏನಂದು ಏರಿ ಗೊತ್ತು ನನ್ನ ಕಾಲ್ ದಪ್ಪರವನ್ನಾಗ ಮೊಬೈಲ್ ಸ್ವಿಚ್ ಆಫ್ ಆಂಡು ನಿಂಗೆ ಕೊಂಚ ಚಾರ್ಜ್ ಇದೆಯಾ ಅಬ್ಜೆ ಓ ದಾ ಈ ಬೇಲದ ಗಡಿ ಬಿಡಿ ಉಂಡತ ನಾನು ಚಾರು ದೀಪಿನ ಮರೆತು ಪೋಯಿ ಮಾರೆ ಹಾಂ ಜಯರಾಮ ಓ ಒಂದು ಕತ್ತಿ ಬದವಲ್ಲ ದೂರೇ ಕುಟ್ಟೆನ್ನ ಬೆತ್ತ ನಮ್ಮ ಕಂಡದ ಕೈ ಪೂರ ತಿಂತನಿಗೆ ಅಂದ ಕೊಂಚ ಬೇಲಿ ಮಾಡೋಡು ಬಾಸೆ ಜೈ ಏರಿಗೆ ಹುಟ್ಟಿ ಅನ್ನಗ ಕುಟ್ಟೆನ್ನಗತ್ತೆ ಬೆತ್ತಾಗ ಬಲ ಹೋಯ್ ಮಧ್ಯಾಹ್ನ ವನಸಿಗೆ ಬೇಗ ಬಲೆ ಆವ್ಯ ಪಪ್ಪ ಓ ಇನಿ ಬುಧವಾರ ಇನ್ನೇನ್ಲ ಬೇಗ ಬಲೆ ಆವು ಮಗನೆ ಉಂತುಲೆ ಬಾಬಾ ಉಂತುಲೆ ಜೋಜಾ ಅಕ್ಕ ಪ್ಲೀಸ್ ಅಕ್ಕ ಕಟ್ಲೆ ಅಕ್ಕ ಕಟ್ಟುವೇನು ಕಟ್ಟು ಇರೆಗ್ ಪೂರ ಕಟ್ರೆ ಯಾನ್ ಬೋಡು ಇತ್ತೆರೆಗ್ ಅಕ್ಕ ಬೋಡೆ ಎಂಕ ಅಕ್ಕನ ಕಟ್ಟು
ಬಾಲೆ ದೂರ ಬಿದ್ದಣ್ಣಿ ಯಾನ್ ಸಜಿಪನ ವೇಷ ಸ್ಪರ್ಧೆ ಅವು ಸಜೀಪನ ವೇಷ ಸಜಿಪ ಹತ್ತು ಬಾವ ಬೊಕ? ಛದ್ಮವೇಷ ಸ್ಪರ್ಧೆಗೆ ಬಿಡಂಡಿ ಛದ್ಮವೇಷ ಒಂದು ಛದ್ಮವೇಷ ನಡೆಯೇನೆ ಸಜೀಪ ಬಂದು ñಕ್ಕೆ ಮಲ್ತಿ ಬಾಲೆ ಈರ್ ಎಂಚಿನ ಬಂಡ ಪೊರ್ಲೆ ಮಗ ಆಡ ಒಂಜಿ ಪ್ರೈಸ್ ಮಾತ್ರ ಇರ್ ಕನೋಡವೇ ಬರ್ಪ ಹಾ ಬಾಬು ಈ ಸ್ಟೇಜ್ ಎಂಚ ಡ್ಯಾನ್ಸ್ ಮನ್ಪರ್ನವರ ತೋಜಲ್ಲೆ ಉಂತಿಲೆ 1 ನಿಮಿಷ ದೊಡ್ಡ ಮನ್ ಲೆಪ್ಪುಗ ಅಮ್ಮ ದಾದಯ ಬಾಲೆನ್ ತುಲಿಯವರ ಓ ವರ್ಷಕತ್ತಲ್ಲ ಅಮ್ಮ ಅರೆ ಎಂಚ ಡ್ಯಾನ್ಸ್ ಮನ್ಪರ್ನ ತೋಜಲ್ ಮನ್ಪುಲೆ ಬಾಬಾ ಮಂತು ತೋಜಲೆ ನೀರ್ ಪಲ್ಲಕಲ ಮನ್ಪುಜಿ ಆ ನಕ್ಕ ಪಲ್ಲಕಲ ಮಾತ್ರ ಮನ್ಪು ಓಕೆ ಹೆಂಗೋಸ್ಕರ ಮನ್ಪಲೆ ದಾಟುತ್ತಾ ನನ್ನನೆ ನೋಡಲು ನನ್ನನೆ ಸೇರಲು ಬಂದರಾಧಿಕೆ ಹಾಡಲಿ ವಾವ್ ಶೋಕಾತ್ರದೆಮ್ಮ ಭಾಷಕ್ವಂತ ದಾದ ಶೋಕ ಆತುಂಡು ಉಷಾ ಥ್ಯಾಂಕ್ ಯು ದಾದ ಶೋಕ ಆತುಂಡು ಬಾಬಾ ಈರ್ ಇಂಚ ಮಂತು ನೀರಿಗೆ ಪ್ರೈಸ್ ತಿಕ್ಕಿಲೆ ಕನೆ ಯಾ ನೀರಿಗೆ ಎಂಚ ಕಲ್ಪದೆ ಅಂಚ ಮಂತು ತೋಜಲೆ ತುಕೆ ಯಾ ನೀರ್ ಪಲ್ಲಕಲ ಮನ್ಪುಜಿ ಆ ಪೊಪ್ಪ ಪಲ್ಲಕಲ ಮಾತ್ರ ಮನ್ಪು ರಡ್ಡು ಬುಡ್ಪೆ ತುಲೆತ್ತೆ ಉಂತುಲೆ ಜೋಜಾ ಉಂತುಲೆ ಉಷಾ ದಾದ ಮಗ ಆಲೋಚನೆ ಮಲ್ತದಲ್ಲ ಅಮ್ಮ ಎಂಕ್ ಬಾಲಾಯ ಬೊಕ್ಕ ಆ ಬಾಲಿಗೆ ಇಂಚೇನೆ ವೇಷ ಪಾಡೋಡು ಅಂದುಷ ಅಪ್ಪೆ ಅಮ್ಮಗ ಜೋಕ್ಲೇನು ವೇಷ ಪಾಡ್ದು ತೂಪುನೇ ಒಂಜಿ ಮಲ್ಲ ಖುಷಿ ಐಟ್ಲ ಉಂಡತ ದೇವೇರ್ನ ವೇಷ ಪಾಡ್ದು ತೂಪುನ ಅತ್ತು ಖುಷಿ ಬೇತೆ ಓಲೆ ಇಜ್ಜಿ ಮಗ ಉಷಾ ಅಲ್ಪ ಇರೇ ಕೊಯ್ದಿತ್ತೆ ಉಲೈ ಬನ್ನ ಪತ್ತೊಪ್ಪಲ್ಲ ಮಗ ಅಮ್ಮ ಉಷಾ ದಾದ ಮಗ ನೀಕ ಡಾಕ್ಟರ್ ದಾದ ಅಂತೀನಿ ರೆಸ್ಟ್ ಮಲ್ಬೋಡು ದುನ್ನರದಲ್ಲಿ ರೆಡ್ ಬೇರೆ ಬಲಿ ಬರ್ತೀನದ ಪಪ್ಪ ಯಾನ್ ಬಾರದ ಇರೆ ಕಣರೆ ಪೋತೀನಿ ಉದಿತ ದಾದ ದುನ್ನೊಂಡು ಆಂಡಲ ಈ ರೆಸ್ಟ್ ಮಲ್ಬೋಡು ಮಗ ಬಂಜಲ ತೈ ಇಂದ ಈ ಬೇಲೆ ಪುರ ಅಕುಲ್ ಮಲ್ಬೇರಿ ಅವ ಸರಿ ಪಪ್ಪ ಎಂಕ್ ಜೋರ್ ಬಡ ಒಂದುಂಡು ಬಾಲೆ ವನಸ್ ಮನ್ಪುಗ ಅವ್ ಪೋಯ್ ಅಲ ಪೆತ್ತಾರಿದು ನೀ ಐಕ್ ಅರ್ಕಂಜಿ ದೀತಿ ಜರ ಎಕಡೆ ದೀತನ್ ಪಪ್ಪ ಇರ್ ಬಲ್ಲೆ ಅಂದ ಹೋಗದಾನೆ ಅರೆದಿನು ಹಲೋ ರವಿ ಪನ್ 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 ಎಂಚ ಅವು ಎನ್ನ ಮೊಬೈಲ್ ಸ್ವಿಚ್ ಆಫ್ ಅದಿತ್ತು ಅಂಚೆ ಚಾರ್ಜ್ ಇದಿತ್ತ ಅನ್ನಂದು ಪನ್ನಾತ ನಾನೇ ಪಿಚ್ಚಿ ಪಚ್ಚು ಸೂಸೈಡ್ ಮಾಡ್ಬೇಡ ಸಾಧ್ಯ ನಚ್ಚಿ ಸರಿ ತುಳೇನೈ ಸರಿ ಬೆಂದುಣೇನೈ ಹೆಚ್ಚಿನ ಹುಡುಗನತ್ತೆ ಅಂತ ಮುಡ್ಚಿ ಎಂಕೈನ ಮೋನಿ ತೋಡು ಏತ ಖರ್ಚಾಡಲ ಮಲತ್ತಿ ಏತ ದಿನಾಡಲ ಮಲತ್ತಿ ಎಂಕೈನ ಮೋನಿ ತೋಡು ಈ ಐತೊಂದು ವ್ಯವಸ್ಥೆ ಮಲ್ಕು ಮರ ವಾವ್ ಏರ್ನೇ ಅನ್ನ ಕಾಲು ರವಿನ ರವಿನ ದಾದಗೆ ವಿಷಯ ಜಯರಾಮ ಪಚ್ಚು ಪಚ್ಚು ದುಬೈಡ್ ಕೋಣಿಡ್ ಸೂಸೈಡ್ ಮಾಡ್ತಾನೆ ಗಮ್ಮೆ ದಾದ ಕೊಡ್ತುಲ್ಲ ಅನ್ನ ಪಚ್ಚು ಸೂಸೈಡ್ ಮಾಡ್ತಾರೆ ಚಾನ್ಸ್ ಹೆಚ್ಚಿ ಆಯ್ ಅಂಚಿನ ಆನಲ್ಲ ಹತ್ತು ಅವು ಏನು ಪಂಡೆ ಮರ ಆ ಎಂಚಿನ ಜವಣ ಎತ್ತ ಸೂಸೈಡ್ ಮಾಡ್ತಾರೆ ಸಾಧ್ಯ ಹೆಚ್ಚಿ ಬಂದು ಪಚ್ಚುದ ಹೆಂಚ ಬಲ್ತೊಂಡೆ ಮಾರೆ ಅನ್ನ ಈ ವಿಷಯದೈತೆ ಇಲ್ಲ ತಕ್ಲಿಗೆ ಎಂಚ ತೆರಿಪೋದು ಬುಡ್ಚಿ ನೀ ತಕ್ಲೆ ಗೊತ್ತಾಪಿನ ಬುಡ್ಚಿ ಒಂದೇ ದಿನ ಕರಿಯಡೆ ಯಾನೇ ಬಂದ್ಪೆ ಅತ್ತನ್ನ
ಅಂಚ ಪಂಡದ ಏತಿನ ಮನಸ್ಸನ್ನು ಗಟ್ಟಿ ಮತ್ತು ಕುಲ್ಲು ಓಪನ್ ಉಲ್ಲೋಡು ಅಲ್ಪ ಒಂಜಿ ಜೀವನ ಕಳೆನಾಗ ಅವೇನು ತಾಂಗೊನ್ನ ಶಕ್ತಿ ಹೆಂಗಿಚ್ಚಿ ಆಂಡಲ ತಾಂಗೊ ನೋಡಾಪುಡು ಆಡ ಮೂಲು ಆ ರಡ್ಡು ಜೀವಲಿಗೂ ಗೊತ್ತಾಡ ಅಕ್ಕುಲೆಂಚ ತಾಂಗೊಂಡು ಬೇರ ಜರಮ ದ ಹೆಂಗ್ ಗೊತ್ತುಂಡು ಈ ಎರಡಲ ಪನ್ಪೂಜ ಬಣ್ಣದು ದ ಎಂಗ ಭಾಷಕರು ವನಸಿಗೆ ಬಲಿ ಅಲ್ಕ ಆತೊಂದುಲ್ಲ ಅಲ್ಪ ಜಯರಾಮ ನಾಣ್ಣಲ್ಲಿ ತಂದು ವನಸಿಗೆ ಬಲ ಬೇಗ ಬಲಿ ಪುತ್ತೂರನ್ಪೆ ಪಪ್ಪ ಬುದ್ಧರುನ್ಪೆ ಅಮ್ಮ ಬುದ್ಧರುನ್ಪೇವೆ ಆವು ಮಗ ಅತ್ತಿ പോയി പക്ഷെ പച്ചുള്ള റവിലെത്തിരത്തെ ബുദ്ധർക്ക് అందమ్మ పోయి సరితే అన్నెలం వెర్లెత్తేరు ఈర్దదే నుప్పుదేదులుకుల ఆలోచన మన్పును వనస్ మన్పులే ಸುನೀತಾ ಇಂಕ ವನಸ್ ಮಲ್ಪೇರೆ ಮರಸಿ ವರ್ಪುಜಿಯ ಅಲಯ್ಯ ನುಪ್ಪುನ್ ಬಿಟ್ಟು ಸೀದಾ ಲಕ್ಕೊಂದು పోయిನಿ ಕಾಲ್ ಕನೆಕ್ಟ್ ಅವನಿಜ್ಜಿ ಸಿಗಮ್ಮ ಬೀಡಿ ಬಿದಣ್ಣ ಇಜ್ಜಿದೆ ಬೀಡಿ ಕಟ್ರೆನೆ ಮನಸ್ಸಿಜ್ಜಿ ತರೆ ಪೂರ ಹಾಲಾತು ಈ ಎಂಚ ಆ ವಿಷಯಕ್ಕೆ ಏಂದಿಲ್ಲ ಗಟ್ಟಿ ಮನಸ್ಸು ಮಂತು ಕುಲ್ದನ ದಾದ ವಿಷಯ ಚಿಕ್ಕಮ್ಮ ದಾದ ಬರಂದಿಲ್ಲಾರು ಇಡೀ ಊರಿಗೆ ಗೊತ್ತುಂಡು ನಿಕ್ಗೊತ್ತುಜ್ಜ ದಾದ ವಿಷಯ ಪಚ್ಚುನ ಪುನ ಬರ್ಪಿನ ವಿಷಯ ಏರೆಗ್ಲ ಗೊತ್ತವರ ಬಲ್ಲಿ ಬಂದು ಬಂತೇರೆ ಉಷಾ ಅಕ್ಕ ಅಕ್ಕ ದೇ ದೇ ಓಲರಿ ಇವರ ಬಲೆ ದಾದ್ಯಾ ಉಷಾ ದಾದ ಉಷಾ ಪಚ್ಚು ದಾದಂಟ ದಾದಂಟೆ ಪಾತಿರ್ದು ಪಚ್ಚುನ ವಿಷಯ ಬಂದು ಪೋಂಡಿಯೇ ಕೊಂಚ ಬಾಯ್ಡು ಓಲ ಉಂತುಜಿ ಬರ್ಬೇಕು ಮುಂದೆ ಅಂದು ಇದಕ್ಕೆ ಬಂತೆ ಈ ಇಲ್ಲಡೆ ಆ ವಿಷಯ ಗೊತ್ತುಜ್ಜಿ ತಾಯಿ ಬಂದ್ರೆ போய்ದಿ ತಕಲಿಚ್ಚಿರಿಕ್ಕೆ ಇತ್ತ ದಾದ ಮನ್ಪುನಿಯೇ ದಾದ ಮಾಡ್ಬೋಣ ಸುರಲ್ಲಿ ಹಾಸ್ಪಿಟಲ್ ಉಷಾ ಲಕ್ಕುಷ ಏರಮ್ಮ ದಾದಯ ದಾದಂಡಿಯಾ ದಾಲಜ್ಜಿ ಉಷನ್ ಚೂರು ತರತಿರಿ ದೂರಿ ಹತ್ತಿ ದಾದಿ ಅಲ್ಲಿ ನೋಡಿ ಬನ್ನಿ ದಾಲಜ್ಜಿ ಈ ಹಾಸ್ಪಿಟಲ್ ರಪ್ಪ ಬೋದರ್ ಅದು ಗೊತ್ತು ನನ್ನ ದಾಲ ಅತ್ಯ ನೀ ಮಂಡೆ ಚಲ್ಪೊಡ್ಜಿ ಎನ್ನ ಬಡಿಜಿ ಒಂಚೂರು ತತ್ತು ಬಾಯ್ ತತ್ತದ ಪಚ್ಚಿನ ವಿಷಯ ಬಂದು ಬಿಡಿ ಅಯ್ಯೋ ಆನ ಈ ಮಂಡೆ ಬೆಚ್ಚ ಯಾನೇಡ ಪಂತಿನತ ಮರ ಏನಡಲ ಪನೋಡ್ಚಿ ಬಂದದು ಅನ್ನ ತಾನು ಬಾಯ್ ತತ್ತದ ಪಂತ್ ಪೋಡಿ ಇದಾಗ ಮಂಡೆ ಬೆಚ್ಚ ಮಲ್ಪೊಡ್ಜಿ ಯಾನು ಉಳ್ಳೆತ್ತ ನನ್ನಿದ್ದೆ ಊರಿಡಿ ಗೊತ್ತಾಡ ಯಾನ್ ದಾದ ಮಲ್ಕೊಂಡು ಬಂದು ಯಾನು ಉಳ್ಳೆತ್ತ ಅನ್ನ ಅಲ್ಲಿಂದ ಗೊತ್ತುಜಿ ಮರ ಯಾನು ರಪ್ಪ ಹೋದ ಹಾಸ್ಪಿಟಲ್ ಹೋದ ಈ ಬರೋ ಚಂದ ಈ ಮೂಲೆ ಕುಲ್ಲು ಅಲ್ಲ ಬರ್ಬೇ ಆಸ್ಪತ್ರೆಗೆ ಈ ಮೂಲೆ ಕುಲ್ಲನ್ನ ಹೊಲ ಈ ವಿಷಯ ಅತ್ತಿಗೆ ಮಿನಿ ಗೊತ್ತಾನ ಕೂಡ ಆರು ದಾನ ಮಲ್ಪೊಳ್ದು ಪಂಡ್ರೆ ಈ ಕುಲ್ಲ ರಪ್ಪ ಯಾರಪ್ಪ ಹೋದಾರ ಹಾಸ್ಪಿಟಲ್ ರಪ್ಪರು ಈರ್ದದೆ ಒರಿಯನುಗುಲದ ಮಣ ಮಣ ಮಲ್ಪುನು ಅತ್ತೆ ಅಲ್ಲ ಆಸ್ಪತ್ರೆ ಬೈಲ ಅಲ್ಲಿಗೆ ನನ್ನ ದಾಲ ಆಸ್ಪತ್ರೆ ದಾಲಿ ಏರ್
ಆಸ್ಪತ್ರೆಗೆ ಹೋಯ್ತು ಎಲ್ಲ ಬರ್ಕೊಂಡು ಇತ್ತೆ ತಗೋಯಿನಿ ಹಂಚಿ ಈ ಮುಲ್ತದ ದಾದೆ ಪಪ್ಪ ಈರ್ ಕುಲ್ದೀಪ್ನ ಗಾನಿಡ ಪಂದೆ ಪೋಯಿನತ್ತೆ ಓ ಅಂದತ್ತ ಯಾಕಾಡ್ದೆ ಚಿಂಚನೆ ತೆಂಗಿ ಮಲ್ತು ಕನಗಟ್ಟಿನಿ ಅವು ದಾದ ಗೊತ್ತುಂಡವು ಶಾ ಗೋಪಾಲಡ ತಾರೈದೆ ಪೆರ ಜನ ಬೋಡು ಬಂದಿತ್ತೆ ಆ ಇನಿ ಕಡಪುರ ಎಲ್ಲ ಕಡಪುರ ಬಂದಿತ್ತೆ ಅಂಚ ಐತನೆ ಮಂಡೆ ಬೆಚ್ಚೋಡಿ ಅನ್ನೋತ ಎಂಕ ದಾದಾತ ನನಗೆ ಗೊತ್ತಿಜಿ ಮಗ ಈರಜಿ ದಾದೆ ಪಪ್ಪ ಇರ್ನ ಮಂಡೆ ಬೆಚ್ಚಡಿ ಏರ ಲಗಾಡಿದೆ ಪೋರಿ ದೊಡಪ್ಪ ಬಾಲೆ ಬಲೆ ದೊಡಪ್ಪ ದಾದೆ ಗೊತ್ತುಂಡೆ ಅದೇ ಮಗ ಅನ್ನಡ ಪಲ್ಲೆ ಮಲ್ಲ ಚಾಕ್ಲೇಟ್ ಬೊಕ್ಕ ಮಲ್ಲ ಗೊಬ್ಬುನ ಕನ್ಯರೆ ಇನಿ ಬುರ್ಚಿ ಮಗ ಇತ್ತನ ಕಾಲ್ ಮನ್ಪ್ಲೆ ಇತ್ತೆ ಬುರ್ಚಿ ಮಗ ಇತ್ತನೆ ಎಲ್ಲ ಕಾಲ್ ಇತ್ತನೆ ಇತ್ತೆ ಬುರ್ಚಿ ಮಗ ಇತ್ತನೆ ಬಾಲೆ ಈರ್ ಮೂರು ದಾದ ದೊಡ್ಡಪ್ಪ ಊರು ಉಪದ್ರ ಗುರುಜಿ ಪೋಲೆ ಈರ್ ದಾದ ಯಾನ್ ಪಂತಿನಂತೆ ಇಲ್ಲಡೆ ಗೊಬ್ಬಡು ಒಂದು ಪೋಲೆ ಪೋಲೆ ಜಯರಾಮ ನಿನ್ನ ಬಾಲೆ ಅನ್ನಡ ಚಾಕ್ಲೇಟ್ ಕನ್ನಲಿ ಬೊಂಬೆ ಕನ್ನಲಿ ಎಂದು ಪನ್ನೊಂದುಲ್ಲ ಮಾರೆ ఆయన ఇచ్చి యాను ఏరడ కేనుడు పన్ను ఏరడ పనుడు పన్ను ఊరిడి మురికి బొక్క బాకీలు పాడుతూ దాదా ప్రయోజన పన్ను ఆయన ఇచ్చేందాయి బొక్క యాను ఏరడ కేను యాను ದಂಗದಿನ ಬಾರ ನಗ ಆ ಎಂಕ ಆಸರೆಗೆ ಊರುಗೋಲು ಆಪೆ ಅಂತ ಏನಿದಿತ್ತೆ ಅಣ ಇನಿ ಆ ಊರುಗೋಲೆ ಪೊಲಿಡತ್ತ ಜಗತ್ತು ಏರ್ಲ ಶಾಶ್ವತ ಒಂಜತ್ತೊಂದು ದಿನ ನಮ್ಮನ್ನು ಮಾತೆಲ್ಲ ಪೋಡೆ ಕರಿನ ಪೋಯಿನ ವಿಷಯದ ಬಗ್ಗೆ ಆಲೋಚನೆ ಮಾಡ್ಕೊಂಡು ನರ್ತಲ್ಲ ನನ್ನ ದುಮ್ಮಿಗೆ ದಾದ ಮಲ್ಕೊಂಡು ನಮ್ಮ ಐತ ಬಗ್ಗೆ ಆಲೋಚನೆ ಮಾಡ್ಕೊಂಡು ಅಣ್ಣ ರವಿನ ಕಾಲ್ ಬರ್ತನ ಅಂದು ದಾದಿಗೆ ರಡ್ಡು ದಿನಟು ಡೆಡ್ ಬಾಡಿ ಊರಿಗೆ ಬರ್ಪುಡಿಗೆ ಅಮ್ಮ ಒಂದು ಫೋಟೋ ಶೋ ಕೊಂಡತೆ ಏ ಅವು ಬುಡ್ಚುಷ ಅಲ್ಲ ಕುಡಂಜುಣತ ಅವು ಕಡಪುಡು ಬಚ್ಚುಗಿ ಅವಂದ ಅಲ್ಲ ಅವು ಶೋ ಕುಂಡಲ್ಲ ಆಂಡ್ಲ ಒಂದು ಪೊರ್ಲುಂಡಮ್ಮ ಬುಚ್ಚಿಯ ಅವನೇ ಕಡಪುಡ ಹೇಗೆ ಆಯ್ ನಾನು ಕೋಡೆನೆ ಕಡಪುರ್ದಮ್ಮ ಆಯ್ ಆನ್ಲೈನ್ಗೆ ಬರೊಂದಿಜ್ಜೆ ಕಾಲ್ ಕನೆಕ್ಟ್ ಆವೊಂದಿಜ್ಜಿ ದಾದೆ ಏ ಬದಲ್ಲ ಬೇಲೆ ಬೇಲೆ ದಾದ ಪೋಪಿಕಾಲದ ಬೇಲೆ ಉಷಾ ದಾದ ಪಾತ್ರೊಂದಿಲ್ಲ ಮಗ ಹೈ ಊರ ತಂದಿನ ಊರುಡುಲ್ಲಿ ಅಂಚ ಮತ್ತೆ ಪನ್ಪೇರೆ ಇರ್ಲ ದೇ ಓ ಇನ್ನ ದೊಡ್ಡಮ್ಮ ನಮಗ ಲಾಶ ಕುಡಿಯಲ್ ಬೈಲ್ದ ಗೊತ್ತುಂಡೆ ಅಂದೆ. ಆರೊಂಜಿ ಶೋಕುದ ಪೊಣ್ಣನ ಪಟ ಕಡಪುಡ್ತೇರಿ ಪಚ್ಚುಗು ಅತ್ಯ ಆ ಇತ್ತೇನೆ ದಾಯ ಮದ್ಮೆ ಆಯ್ತು ದುವೇಡಂತ ಕೆಲಸ ಮಾಡ್ತಿದ್ದು ಕಾಸು ಮಾಡ್ತಿದ್ದು ಬರಡಿ ದಾದ ಇತ್ತೇನೆ ಎಲಜಿಗೆ 35 ವರ್ಷ ದಿಂಚಿನ ಗೊತ್ತುಂಡೇರೆಗೆ ಹಾ ಅಮ್ಮ ನಮ್ಮೆತ್ತೆ ಪೊರು ನಾಡೊಂದಿಲ್ಲ ಹಾ. ಆಯೊಂಜೆ ಲವ್ ಮಂದಿತ್ತೇಂಡ ಆ ಎನ್ನಮಗೆ ಅಂಚ ಮತ್ತೆ ಲವ್ ಮಲ್ಪುಜೆ ಒಂಜೋಡೆ ಲವ್ ಮಲ್ತಂದೆ ಬನ್ ಕದಗದ ಅನ್ಪರ ಲವ್ ಮಲ್ತಿಲ್ಲ ಯಾನ್ ಪಣ್ಣಿನ ಪುಣ್ಣನೇ ಮದಿಮೆ ಅವಡೆ ಹಾ ನಿಕುಲು ದಾಯಿ ಅಂತ ಚರ್ಚೆ ಮಲ್ಪೋರಿ ಆಯ್ರು ಬರಡತ್ತೆ ಅತ್ತ ಪಪ್ಪ ಯಾನ ಕೋಡೆ ಫೋಟೋ ಕಡಪುರ್ದೆ ಆಯ್ ಆನ್ಲೈನ್ಗೆ ಬರೊಂದಿಜ್ಜಿ ಪಕ್ಕ ಕಾಲ್ ಕನೆಕ್ಟ್ ಆವೊಂದಿಜ್ಜಿ ಈರ್ ಪನ್ಪರ ಕೋಡೆ ಅನ್ ಪಾತಿರ್ದೆ ಬಂದು ಹೆಂಗ ಕನೆಕ್ಟ್ ಆವೊಂದವ ವೀರೆಗೆ ಚಾಪಿನಿ ಇಜ್ಜಿ ಮಗ ಆಯ್ ಕಾಲ್ ಮಲ್ತಿತ್ತೆ ఆయన ಮೊಬೈಲ್ ಹಾಳಾದಿತ್ತನಿಗೆ ಅಂಚ ಫ್ರೆಂಡಿನ ಮೊಬೈಲ್ ಕಾಲ್ ಮಲ್ತಿತ್ತೆ ಅತ್ತಿ. ಕೂಡ ಕಾಲ್ ಮಲ್ತಿ ಈ ರಾತ್ ಪಾತೇನಾಗ ಎಂಕೊಂಚೂರು ಗೊರ ಬಲ್ಲಿತನ ಏತ್ ದಿನ ಅಂಡಿ ಅನ್ನ ಎಡ ಪಾತೇರಂದೆ ಆಯ್ತು ಅದನ್ನ ಕೆಲಸದ ಬಿಸಿ ಇಟ್ಟಿತ್ತು ಆಯ್ತು ನಡುಟು ಐಫೋನ್ ಮಲ್ತೀನಿ ಹಾ ತೂಲೆಮ್ಮ ಏತ್ ಬಿಸಿ ಇತ್ತನಲ್ಲ ಪಪ್ಪಡ ಮಾತ್ರ ಕಾಲ್ ಮಂತ್ ಪಾತಿರ್ನಿ ನಮ್ಮ ಮಿತ್ತು ಮೋಕೆನೆ ಇಚ್ಛೆ ಆಗ ಓಕೆ ಉಂಡು ಮಗ ಆಯೊಂಜಿ ಪಾತೆರ ಬಂಡಿ ದಾದಿ ಅವು ಯಾನಿತ್ತೆ ಬಂದ್ ಪೂಜೆ ಪಾತೆರ ಬಂಡೆಗೆ ಇತ್ತೆ ಬನ್ ಪೂಜೆರ್ ಗಿರರು ಪನ್ಲೆ ದಾದಂದು ದಾದ ಗೊತ್ತುಂಡ ರವಿ ಬನ್ನಗ ఆయన ಕೈಟಿ ಬಂಗಾರದ ಚೈನ್ ಕೊಡ್ದು ಗಡ್ಪುಡದಕ್ಕೆ ಏರಿಗೆ ಪಪ್ಪ ಬೊಕ್ಕ ಏರೆಗೆ ಮಗ ನಿಕ್ಕು ಬುಟ್ಟನ ಬಾಲೆಗೆ ಬೊಕ್ಕ ಬಂದ್ ಪರ ನಿಕುಲು ಮೋಕೆ ಜೀವನ ಬಂದು ದೇ ಅವು ಮತ್ತೊಪ್ಪಾಡು ಪೊಣ್ಣ ಪಾಲ್ದಾಗ್ಲು ಕೇನೊಂದು ಲೇರು ಫೋನ್ ಮಂತದು ಎಲ್ಲ ಕಾಂಡೆ ದೇವಸ್ಥಾನಕ್ಕೆ ಬರೋಲಿಯ ಪೊಣ್ಣು ತುಯ್ಯರಂದು ನಮ್ಮ ಪೋದು ಪೊಣ್ಣು ತೂದು ಬರ್ಕಯ್ಯೆ ಇತ್ತೇನೆ ದಾಯ ಮಸರ ಒಂಜಿ ರಡ್ಡು ದಿನ ಕರಿಯಾಡು ಇರೆಗೆ ಅಂಚೆನಿ ಯಾನ್ ದಾದ ಪಂಡ್ಲ ರಡ್ಡು ದಿನ ಕರಿಯಡ 3 ದಿನ ಕರಿಯಡು ಎನ್ನ ಪಾತೆರ ಬೆಲೆ ಇತ್ತು ಪಪ್ಪ ರಡ್ಡದನ್ನ ಕರಿನೆ ಅಮ್ಮನೊಟ್ಟಿಗೆ ದೇವಸ್ಥಾನ ಪೋಲಾವೆ ನೇ ಅಮ್ಮ ಮಸ್ತ್ ಆಸಿಡಲ್ಲಿರು ಅನ್ನಗ ಮದ್ಮೆ ಬಂತದೆ ಆಲು ಮಗಕ್ಕೆ பொண்ணு தூப்பல அத்து மகனை புன தூப்பல
ಗೊತ್ತುಂಡ ಬಲೆ ಚೆಪ್ಪುಲಿ ಒಲೆ ಈ ಜೆಪ್ಪು ಪೂ ಜೋರ್ ಗಾಳಿ ಬರ್ಸ ಬರೋದು ಮೂಲ ಕುಲ್ಲೊಚ್ಚಿ ಬಲೆ ಉಲೈ ಬಲ್ಲಿ ಚೆಪ್ಪುಲಿ ಬರ್ಪೆ ಈ ಪೂ ಉರುಟು ಭೂಮಿಡು ನಾಲ್ ದಿನತ ವೇಸ ನಮ್ಮ ಜೀವನ ಮರಟು ಎತ್ತಿನ ಪಂದಲಕನೆ ಏಪಗಾಲಿಗ ತಾಲ್ವನ ಉರುಂಟು ಭೂಮಿಡು ನಾಲ್ ದಿನತ ವೇಸ ನಮ್ಮ ಜೀವನ ಮರಟು ಎತ್ತಿನ ಪಂದಲಕನೆ ಏಪಗಾಲಿಗ ತಾಲ್ವನ ನರಮಾನಿ ನಿಕ್ಕು ಕೊಟ್ಟುಂಡ ಈ ಪೋಪಿನ ಸಾದಿ ಸರಿ ಉಂಡ ದೇ ದಾದ ಮನ್ಪು ನೀರು ಕುಲೊಂದು ದೇ ದೇವಸ್ಥಾನ ಪೋದು ಪೊಣ್ಣು ತೂದು ಬರ್ಕ ಬಲ್ಲೆ ಸುನೀತಾ ಈ ನಿನ್ನ ಮಗಕ್ಕೆ ಪೊಣ್ಣು ಬೊಕ್ಕ ತುಲ ಸುರು ನಿನ್ನ ಮಗನು ತುಲ ಸುಸೈಡ್ ಮಾಡ್ಕೊಂಡು ತಾಯಿಗೆ ಮನಸ್ಸಿನ ಕಲ್ಲು ಮಲ್ತಿದ್ದಾರೆ ಪುಲಿ ಪುಲಿ ಓಡ್ ಬಿಲಿಪ್ಪೆ 10 ದಿನದ ದಿಂಚ ಮನಸ್ಸು ಗಟ್ಟಿ ಮಂತದು ఆయన ಕಣ್ಣೀರೇ ಮಾಚಿದು ಪೋತುಂಡು ಕೇಳ ಮಗ ನಿನ್ನ ಪುನಃ ಗೊತ್ತಿದ್ದಿಲ್ಲ ನಿನ್ನ ಪಪ್ಪನ ಮನಸ್ಸು ಕಲ್ಲಾತನಿಗೆ ಎನ್ನ ಮನಸ್ಸು ಜತ್ತು ಬಲ ಹೆಂಗ ಮನಸ್ಸು ಕಲ್ಲು ಬಂದ್ಬೇಡ ನಿಜ ಬಲೆ ಬಲೆ ಸರಿ ಪುನಃ ನೀಕ ದಾದಾದಿತ್ತಿನ ಮಗ ಇಲ್ಲಿ ಪುನಗ ಅಮ್ಮ ಈಗ ಬಡ ಅಪ್ಪುದು ಬಂದಾಗ ದುವೆ ಕೈಟಿ ಅನ್ನಿಗೆ ನೊಪ್ಪು ಕೊಡದಿತ್ತಯ್ಯ ಮಾಲೆ ಚಿನ್ನ ಕಷ್ಟ ಬತ್ತಿಡಲ್ಲ ಎರಡು ಬಂತ ಮಾಲೆ ಎರಡು ಕೈಟಿ ನಿನ್ನದ ತರ್ಕದ ಬತ್ತದ ಅತ್ತ ಮಗ ಹೇಗಿಚ್ಚ ಬಲ್ತ ಮಾಲೆ ಅನ್ನ ಚೈನ್ ಕೊಡ್ದು ಕಡಕುರ್ದೆ ಬಂಗಾರ ಚೈನ್ ಕನ್ನ ಬಂದು ಬಂದರು ಆರು ಕಂತಿನಿ
ಮಗ ಮಗನ ಪುನಃ ಎದುರು ಈ ನಮ್ನ ಐತಾದ ಕುಲ್ದಿನ ಅಪ್ಪೆ ಓ ಜಗತ್ತಿನ ಯಾನೆ ತೋಜಡು ಕಾಲಿ ಚೊಂಬು ಜೀವನ ನಮನೆ ತುಂಬುಡು ನಮ್ಮಪ್ಪುನ ಗೊಬ್ಬು ಗೊಬ್ಬು ನಾಯಕೆ ನನ್ನ ಬೊಂಬೆಲು ನಮ್ಮ ಮೂಲನ್ನ ಎನ್ನಿ ಲೆಕ್ಕನೇ ತುಂಡ ದೇವರೇ ನೇರ ನಂಬುತ್ತರ ಮಾತ ಎನ್ನೊಂದೇ ಕೊಂಡಾಯರ ಈ ಸರ್ತಿದ ಒಂದು ನಾಟಕ ಬಲೆ ಬುಲಿಪಾಲದ ಈ ರಂಗ ವೇದಿಕೆಗೆ ಹೊಸತೊಂಜಿ ರಂಗ ಸ್ಪರ್ಶವನ್ನು ಕೊಡ್ತಿನ ಕಲಾವಿದರು ರಂಗಸ್ಪರ್ಶ ಕಲಾವಿದರು ಅಕಲ ಚಾತುರ್ ಪುಂತುಲೆ ಕಾಂಡೆ ಹೊಸ ಪ್ರಯೋಗಲೇನು ಮಲ್ತೇರು ವೇದಿಕೆಡೆ ಬರ್ಸಲ ಬತ್ತನಂತೆ ತೂಕ ತೀರ್ಪುಗಾರ ಇರ್ದಾದನ್ ಪೆರಿಕೆನಗ ವಿಜಯಣ್ಣ ನಮಸ್ತೆ ಮಾರ್ನಿಂಗ್ ಎಫೆಕ್ಟ್ ಎಡ್ಡೆ ಅಂಡ್ ವಿಷಯ ಎಲ್ಲ ದೆತೊಂದಿನ ಅಂದು ಬಟ್ ಎಕ್ಸಿಕ್ಯೂಟ್ ಸರಿಯಾಗಿ ಮಲ್ತಿನ ಸ್ಕ್ರಿಪ್ಟ್ ಏರ್ ಮಲ್ತೀನಿ ಸ್ಕ್ರಿಪ್ಟ್ ಸಚಿನ ಟೀಮ್ ವರ್ಕ್ ಊರೆಲ್ಲ ದಾದನ ಸ್ಕ್ರಿಪ್ಟ್ ಅವು ಹಿಡಿತಾ ಇಜ್ಜಿ ಸ್ಕ್ರಿಪ್ಟೆಡ್ ಇಂಚಿನ ಪಂಡ್ರೆ ಪೋತಾರೆ ಏನು ಪಂಡ್ರೆಗೆ ಒದ್ದಾಡೊಂದು ಇಲ್ಲ ಆರ್ಟಿಸ್ಟೇ ಒದ್ದಾಡೊಂದು ಇಲ್ಲ ಪೂರ ಪಂಡ್ರೆ ಮಂಡ ಒಂಜಕ್ಕೆ ಕನೆಕ್ಟ್ ಆಪುಜವು ಹನಿ ಟ್ರ್ಯಾಪ್ ಒಂದು ಇತ್ತದ ಮಲ್ಲ ಪಿಡುಗೋ ಬಟ್ ಅವು ನಲ್ಲ ಎಡ್ಡೆ ರೀತಿ ತೋಜಾದ ಹೊಡಿತಾನೆ ನಲ್ಲ ಎಡ್ಡೆ ರೀತಿ ತೋಜಾದತ್ತೆ ಹೌದು ಲಾಸ್ಟ್ ಕೈಗೆ ಒಂದು ಇಜ್ಜಿದಲ್ಲ ಸೊಲ್ಯೂಷನ್ ಇಜ್ಜಿ ಯಾರು ಒಂದು ಡಿಶ್ ಅಂತ ತೊಂದರೆ ಏನವೇನು 10 ಏನು 1 ಅದನ್ನು ಒಂಚ ಹಿಂಗೆ ಆತು ಸೆಟ್ ಎಡ್ಡೆ ಮಲ್ತಾರೆ ಒಪ್ಪ ನನಗೆ ಎಡ್ಡೆ ಆಂಡು ಪುರ್ಲಾಂಡು ಒಂಜಿ ಸಂಪ್ರದಾಯ ತೋಜಾರು ಆ್ಯಕ್ಟಿಂಗ್ ಎಡ್ಡೆ ಮಲ್ತಾರೆ ಬಟ್ ಒಂದು ಸ್ಕ್ರಿಪ್ಟ್ ಗಟ್ಟಿ ಇಚ್ಚಿ ಅದೇ ಸ್ಕ್ರಿಪ್ಟ್ ಗಟ್ಟಿ ಅವಳು ಓಕೆ ಸುಲ್ಮುಲ್ ವಿಜಯಣ್ಣ ಡಾಕ್ಟ್ರೆ ನಮಸ್ಕಾರ ನಮಸ್ಕಾರ ಮಾತಾಡಿಲ್ಲ ಪ್ರಯತ್ನ ಎಡ್ಡೆತ್ತನು ಪೊಕ್ಕಡೆ ಪಂಡವಲ್ಲಿ ಪ್ರಯತ್ನ ಲಾಕಿತ್ತನು ಬಟ್ ಒಂದು ಲೈನ್ ಒಂಚೂರು ಸ್ಟ್ರಾಂಗ್ ಬೊಡಿತ್ತನು ಬೊಕ್ಕ ಅಭಿನಯ ಪೂರೆಲ್ಲ ಎಡ್ಡೆ ನುರಿತ ಅಭಿನಯ ದಕ್ಕಲಿ ಅವಳು ವೇದಿಕೆ ಎಡುಪುನು ಹನಿ ಟ್ರ್ಯಾಪ್ ಒಂಜಿ ಮಲ್ಲ ಸಮಸ್ಯೆ ಐನು ಬೇತೆ ರೀತಿಡು ಕನೈದಳು ನಂಗೆ ದುಬೈಡ್ದೆ ಬೋಡು ನಿಜಾಣು ಬಟ್ ಅವು ಒಂಜಿ ಡ್ರೀಮ್ಲ ಇತ್ತನವರ ನಡುಟು ಅವು ಡ್ರೀಮ್ ಒಂದು ನಂಗೆ ಪ್ರೂವ್ ಆಯ್ತು ಇಮೇಡ್ ಬೋದು ಬಾರು ಇಮೇಡ್ ಬರೋದಿಲ್ಲ ಅವು ಡ್ರೀಮ್ ಒಂದು ಗೊತ್ತಾಯ್ತು ಬೊಕ್ಕ ಅವೇ ವಿಜಯರ್ ಪನ್ಲೆಕನೆ ಜಾಳು ಅದು ಕತೆ ಕಂಟ್ರೋಲ್ ತತ್ತಿರ್ಬೋದಿತ್ತು ಕಂಟ್ರೋಲ್ ಇಚ್ಚಿ ಒಂದು ಲೈನ್ ಯಾಪಲ್ಲ ಒಂಜಿ ಲಾಕ್ ಒಂಜಿ ಗಟ್ಟಿದ ಲಾಕ್ ಬೋಡು ಸ್ಟಾರ್ಟಿಂಗ್ಗೆ ಅವಾಗ ಎಂಕ್ಲು ಇಂಟ್ರೆಸ್ಟ್ ತೂಪ ಒಂದು ಲಾಕ್ ಇಜ್ಜಾಂಡು ಅವು ಬುಡುದು ಆಂಡು ಬೊಕ್ಕ ಯಾದೊಣ್ಣೆ ಅವು ಮಗೆತ ಅವಳು ದ್ವಾತಿನಿ ಐನು ಬುಡ್ದು ಬುಡಿಯಾರ ಇರು ಬೊಕ್ಕ ಆ ಬೇನೆದ ಒಟ್ಟಿಗೂ ಬಾಕಿದಾಕ್ಲಿ ನೀರು ಮೇಂಟೈನ್ ಮಾಡ್తున్నాಂಡ ಅವಳೊಂಜಿ ಅರ್ಥ ಬೈದು ಒಂಜಿ ದಮ್ಮು ತಿಕ್ಕದು ಇರು ಬುಡ್ದು ಬಿಡಿಯಾರ ಮಗನ ಸಾವನು ಅವು ಪೂರದಾದನ ಕನೆಕ್ಟ್ ಆವಂದೆ ಒಂದು ಬಟ್ ನಿಕಲ್ನ ಪ್ರಯತ್ನ ನಿಕಲ್ನ ಆ್ಯಕ್ಟಿಂಗ್ ಅವಡು ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಅವಡು ಭಾರಿ ಶೋಕ್ ಆತನು ಮಾತಲ್ಲ ಶೋಕ್ ಆತನು ಓಪನಿಂಗ್ ಕೊರಲ್ ಪರ್ಬ ಅಂತ ತೋಚ್ಪಾರ ಅಪ್ಪ ಎಂಕ್ಲೆ ಭಾರಿ ಖುಷಿ ಉಂಡು ಭಾರಿ ಖುಷಿ ಒಂಜಿ ನೈಜತೆಡು ಒಂಜಿ ನ್ಯಾಚುರಲ್ ಆದ ಒಂಜಿ ಆಪಿನಂಚಿನ ಕೊರಲ್ ಪರ್ಬನು ಭಾರಿ ಪೊರ್ಲುಡು ತುಳುನಾಡದ ಒಂಜಿ ಸಂಸ್ಕಾರನು ಸಂಸ್ಕೃತಿನ ತೋಜಾರು ಆ ಹಿಡ್ದು ಬೊಕ್ಕ ಅವು ಹಿಡಿತ ತತ್ತನು ಬೊಕ್ಕ ಆರು ಸುನೀತಾ ನಂಚಿನ ಒಂಜಿ ಎಡ್ಡೆ ಆರ್ಲ ಒಂಜಿ ಎಡ್ಡೆ ಆರ್ಟಿಸ್ಟ್ ಅರೇನು ಜಾಸ್ತಿ ಬೆನ್ಪ ಹೊಡಿತನು ಅವು ಯಾಹಿಜಿದಾಲ ಆರು ಎಡ್ಡೆ ಆರ್ಟಿಸ್ಟ್ ಆರು ಅರೇನು ಎಂಚಲ ಯೂಸ್ ಮಾಡ್ತಾನೆ ಅಲ್ಲಿ ಬೊಕ್ಕ ಸಚಿನ್ ಆತ ಎಕ್ಸ್ಪೀರಿಯನ್ಸ್ ಹುಡುಗಿ ಯಾದವಣ್ಣೆ ಬೊಕ್ಕ ಅಕ್ಕಲು ಪೂರ ಫೀಮೇಲ್ ಆರ್ಟಿಸ್ಟ್ ಹಾಕಲಿ ಪೂರ ಎಲ್ಲ ಹುಷಾರ್ಲೇರು ಬಟ್ ಸ್ಟೋರಿಡ್ ದಮ್ಮಿ ಜನರೇ ಅವು ನಿಕಲ್ ಸೋತೀನಿ ಬಕ್ಕದಾಲ ಬೇತೆ ಬಾಕಿದ ವಿಷಯಡು ಅವಡಕ್ಕೆ ಒಂದು ನಿಕಲ್ನ ಟೆಕ್ನಿಕಲ್ ಪಾಯಿಂಟ್ಸ್ ಪೂರ ಎಡ್ಡೆತ್ತನು ಮ್ಯೂಸಿಕ್ ಎಡ್ಡೆತ್ತನು ಬಟ್ ಸ್ಟೋರಿ ಗಟ್ಟಿ ಬೋಡಿತ್ತು ಆತೆ ಗುಡ್ ಲಕ್ ಸಚಿನ್ ಒಲ್ಪ ತತ್ತನು ಗೊತ್ತಂಡೆ ಹೌದು ಆರು ಬತ್ತದ ಲಾಸ್ಟ್ ವೈಟ್ ಸಾರಿ ಬರ್ತೀನಿ ನನ್ನ ಪುದರ್ ಮಲ್ಲಿಕ ಬತ್ತ ಪನ್ಪೇರತ್ತೆ ಡೈರೆಕ್ಟ್ ಬತ್ತದು ಏರ್ಲ ಪನ್ ಪೂಜೆ ಅಂಚ ಎಂಜಿನೆ ಆಯ್ನ ಪುನಃ ಬರ್ರಾಗೆ ತಂದು ಬಂದು ಅವೇ ನೀರು ಬೇತೆ ಟೈಪ್ ಜೊತೊಂದಲ್ಲಿ ಇತ್ತನು ಅರೆಗೆ ಬೇತೆ ತದಾಣ್ಲು ಒಂಜಿ ಫೀಲ್ ಆದಾರು ದುಕ್ಕೋಡು ಕುಲ್ದು ಪುನಾಗ ಬೇರೆ ಬತ್ತು ಸಮಾಧಾನ ಪಂಡು ಆಟೋಮೆಟಿಕ್ ಅಂಚ ಬಾಯಿ ಬಿಡ್ಬೋದಲ್ಲಿ ಇತ್ತಂದ್ರೆ ಅವು ಅಣ್ಣ ಸರಿಯಾತು ಒಂದು ಡೈರೆಕ್ಟ್ ಬತ್ತು ಇನಿ ಬರ್ರಾಗೆ ಆತ ಪುನಃ ಅನ್ಕೊಂಡು ಅವು ಪನ್ಪೂಜೆರಿ ಏರ್ಲ ಅಲ್ಪನೇ ತತ್ತುಕೊಂಡವು ನನ್ನವ್ರ ಅಂಚ ಪ್ರಾಕ್ಟೀಸ್ ಕಮ್ಮಿ ಇತ್ತು ಪಕ್ಕ ಪುನಃ ಬರ್ತೀನಲ್ಲ ಅವು ಸುರುಕಿ ಅವಳು ಒಂಜಿ ಮಲ್ಲ ಫ್ಲಾಶ್ ಬ್ಯಾಕ್ ನಡು ಬೊಡ್ಚಿತ್ತು ನಾವು ಡಿಸ್ಟರ್ಬ್ ಮಾಡ್ತೀವಿ ನಾವು ನಡುಟು ಫ್ಲಾಶ್ ಬ್ಯಾಕ್ 6 ಇಂಚಿರ್ದು ಪೋದು ಅಂಚಿರ್ದು ಬರ್ತೀನಿ ಉಂಡತೆ ಅವಳ ಬೊಡ್ಚಿತ್ತು ನಮ್ಮ ನೀಟ್ ವಿಷಯನೇ ಪಂತೊಲಿತನು
ಕಾಪಿ ಕಟ್ರೆ ಮಾಡ್ಲಿಕ್ಕೆ ಊರಡೆ ದೀತನು ನಾನು ಆ ಕ್ಯಾರೆಕ್ಟರ್ ಮೇಲೆ ಜೀವಂತ ಇತ್ತು ನಾನು ನನ್ನ ಎಫೆಕ್ಟ್ ಆಯ್ತು ಅದೇ ಒರಿಜಿನಲ್ ಕತೆ ಒರಿಜಿನಲ್ ಸ್ಟೋರಿ ಒರಿಜಿನಲ್ ಚೇಂಜ್ ಮಾಡ್ಕೊಡಿತ್ತು ಸ್ಟೋರಿ ಅಂಚ ಮಸ್ತ್ ಆಗ್ತದೆ ಆ್ಯಂಡ್ ಪ್ರೆಸೆಂಟ್ ಮಲ್ಪನ ರೀತಿ ಮಾತ್ರ ಹಂಗಾಗಿ ಬಾಕಿ ಬಾಲ್ ತೊಂದರೆ ಓಕೆ ಸೊಲ್ಮೇಲ ತೀರ್ಪು ಕೆನ್ಲೆಕಾಂಡು ಅಕೆರಿದ ತೀರ್ಪು ನನ್ನ ಒತ್ತೆ ಬಿಡ್ತಾರೆ ಗೊತ್ತಾವರುಂಡು ಅವು ತೂಕ ಅಂಡ್ ಪ್ರತಿ ಕೂಟದ ಕಲೆಗೆ ನಮ್ಮ 10,000 ಮಾನಾದಿಗೆದ ಪನವನ್ನು ಕೊರೊಂದಿಲ್ಲ ಅಂಜನೆ ಅವಿನ ಕೊರೆ ನಮ್ಮ ಟಿವಿದ ವಿಶೇಷವಾದ ಬೇರೆ ಬೇರೆ ಕಾರ್ಯಕ್ರಮ ನಡಪೊಂದು ನನ್ನ ಚಿತ್ತಿನ ಪ್ರಶಾಂತ್ ಸುಳ್ಯ ವೇದಿಕೆ ಬರೋಡು ಬಂದಕ್ಕೆ ಏನಂದಿಲ್ಲ ಅಂಚನೆ ಒಂಜಿ ಕಾರ್ಯಕ್ರಮದ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ಮೊಕಲ್ನ ಸಂತೋಷ್ ಡಬಲ್ ಸ್ಟಾರ್ ಉರ್ಪೆಲ್ಲರಿ ಅಂಜನೆ ಅವಲಕ್ಕಿ ಮೊಕಲ್ ಹಿಡಿದು ಉರ್ಪೆಲ್ಲರಿ ಕಲಾವಿದರೆ ತೊಯ್ನ ನಿಕಲಿಗೆ ಸುರುತ ಸೊಲ್ಮೇಲು ಅಂಚನೆ ಈ ಒಂಜಿ ನಿಕುಲು ತೂವೋ ಲೆಕ್ಕ ಮಲ್ದಿನ ಚಿತ್ರ ನಮ್ಮ ತಾಂತ್ರಿಕ ವರ್ಗದ ಕಲೆಗೆ ಕೊಡೋರ ಸೊಲ್ಮೇನ್ ಪನೊಂದುಲ್ಲ ಅಂಚನೆ ಅಭಿನ ಮಲ್ದಿನ ಕಲಾವಿದರಿಗೆ ತೀರ್ಪುಗಾರರಿಗೆ ನಮ್ಮ ಪ್ರಾಯೋಜಕರಿಗೆ ಮಾತಿರಗಲ್ಲ ಒಂಜೆ ಪಾತ್ರೆಗಳು ಸೊಲ್ಮೇಲು ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ ಡಬಲ್ ಸ್ಟಾರ್ ಹಾಗೂ ಸಂತೋಷ್ ಕುಚ್ಚಲಕ್ಕಿ ಮತ್ತು ಅವಲಕ್ಕಿ ಈ ಲೇಸಿಗೆ ಬಲದಿಂಜಾದೇರು ರೋಹನ್ ಕಾರ್ಪೊರೇಷನ್ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಅಶೋಕ ಬಿಸ್ನೆಸ್ ಸೆಂಟರ್ ನಿಪ್ಪಾನ್ ಪೇಂಟ್ V2 ರಿಯಾಲ್ಟಿ ಮರ್ಗಿಲ್ಲ ಸಾಕಾರ